ಒಂದಿನ ಸಂತಸದಿ ಕುಂಚಾರು ಜಾತ್ರೆಗೆ ಎನ್ನುತ್ತ ಪೊರವಂಟ. ಸಂತಸದಿ ಕುಂಚಾರು ಜಾತ್ರೆಗೆ ಎಂದು ಬರವಂಟ. ಇಂದಿನಲ್ಕ ಕೀರ್ತಿಗಣದ ಚಿಂತೆಯಲ್ಲಿ ಬಾಡುತ್ತ ಒಂದಿನ. ಆ ಎತ್ತಣ ಮಾಮರ, ಎತ್ತಣ ಕೋಗಿಲೆ, ಎತ್ತಣಿಂದ ಎತ್ತಣ ಸಂಬಂಧವಯ್ಯ ಪಡ್ಪುಡಂಜಿ ಕವಿವಾಣಿ. ಆ ಪಾತ್ರೆಯನ್ನು ಬದುಕು ಅನ್ವರ್ಥ ಆಪುಂಡು. ಅರಮನೆಟ್ ರಾಜ ವೈಭೋಗುಡು ಬದುಕುಡೈನ ಎನ್ನ ಬದುಕಿನಿ ಒಂಜಿ ರೀತಿ ಕಷ್ಟದ ಸುಳಿಕೆ ತಿಕ್ಕಿದು ಪೋತುಡು. ಬಡವೇನಂಚಿನ ಬೇಚ ಮರಗಳ ಇಲ್ಲಲಿ ಬದುಕುಲಂಚಿನ ಅನಿವಾರ್ಯತೆ ಬತ್ತಳೆ. ಮಾತ ಯೋಗ ದೇವರ ತರೆಟ್ಟು ಬರೇನೇನೆ ಎರೆಗಳ ಮಾಜೇರ ಸಾಧ್ಯಕ್ಕೆ ಪಂಡ್ಪುಡಕ್ಕೆ ಯಾನೇ ನಿದರ್ಶನ ರೂಪಾದುಲೆ. ಬಡವೇಂಡಲ ಎತ್ತಿ ಎಡ್ಡನ್ನಾರೆ ಎಡ್ಡ ಸಂಸ್ಕಾರವಂತೆ ಎಲ್ಲಿಪ್ಪು ಎಂಕ್ ಭಾರ್ಯಾತ ನೀತಿ ಬೋಧನೆದ ಕಥೆನ ಬಂಡಿರಿ. ಬಾಲೆ ಸಮಾಜಡು ಈ ಬದುಕಲ್ನಾಣ ಯಾರ ನಮಗ ಆದರ್ಶ ವ್ಯಕ್ತಿ ಆದ ಬದುಕುಲಂಚಿ ಯೋಚನೆ ಮಲ್ಪುಲ. ಓ ಈ ಬೇಲೆ ಮಲ್ಪುಂದಾಂಡಲ ದುಂಬಾದ ದೇವರನ ಅನುಗ್ರಹ ಬೋಡು. ಅಪ್ಪ ದಾದ ಮಲ್ಪುಡ ಅಜ್ಜ ಅಂದ್ ಕೇಂಡೆ. ಆರ ಬಂಡರಿ, ಬಾಲೆ ನಮ್ಮ ಊರ್ದ ದೇವಸ್ಥಾನದ ಜಾತ್ರಾ ಮಹೋತ್ಸವ ಅಡೆ ಪೋಲ, ಕುಂಜಾರಗಿರಿಗೆ ಪೋಲ. ನಿನ್ನ ವಿಚಾರಡು ದೇವರ ನಿವೇದನೆ ಮಲ್ಪ ಕೇಂಡೋನು. ಆರ್ನ ಅನುಗ್ರಹ ತಿಕ್ಕನಾಡ ಇವರಿ ಗಣ್ಯ ವ್ಯಕ್ತ್ಯಾಪ ಮಗ. ಏತ್ ಪೊರ್ಲುದ ಸಲಹೆ. ಜಾತ್ರೆದ ಬಾರಿ ಉತ್ಸವದ ಕಾರ್ಯಕ್ರಮ ನಡತುಂಡು. ಅಜ್ಜೆ ಖರ್ಚಿಗಳ ಪಣವು ಕೊರಿಯರಿ. ತಡಮಲ್ಪುಣದೈ ದೇವಸ್ಥಾನದ ಪೋಪತುಕ. ಶ್ಯಾಮಲಮ್ಮ, ದಾನಪ್ಪ ಏರು ಕಣನೀರು ಪುಣ್ಯಪಲ್ಲ ಇರು ಗದ್ದೆ ಮಲ್ಪರ ಬತ್ತಿ ಬಂದೆ. ಇಂದೆ ಕುಂಜಾರದ ಜಾತ್ರೆ ಐಕು ಬೋಡಾದ ಬತ್ತಿ. ಇಂದೆ ಅವಲ್ ತುಲೆಗೆ ಮಿಠಾಯಿದ ಅಂಗಡಿ. ಓ ಹಿಂದ್ವಾ. ಅಂದಂದು ಅಲ್ಲ, ಅವಲ್ ತುಲೆಗೆ ಕಾಜಿದ ಅಂಗಡಿ. ಕಾಜಿದ ಅಂಗಡಿ. ಈ ಮೇಟ್ ಅಲ್ಲಿ ಪೂತಂಗಡಿ. ಸೋಜಿದ ಅಂಗಡಿ. ಸೋಜಿದ ಅಂಗಡಿ. ಓ ಬೇತೆ ಬೇತೆ. ಅಂದಂದು. ಈ ಎಂಕ್ಲು ಮುಲ್ಪ ಉಂತೋಡ. ಮುಲ್ಪರ ಇಪ್ಪಲೆ. ಈ ರೋಡೆ ಒಪ್ಪರು. ಪರ ಗಿರಾಕುಲ್ಲ ಉಲ್ಲೆರ ಅಂತೂದು ಬರ್ಪೇವ್ರ ಅವೇ. ದೂರ ಪೋಚಿ. ಮುಲ್ಪನಿಲ್ಲ. ಮುಲ್ಪನೆ ಇಪ್ಪಲೆ. ಇಡೀಗೆ ಬಲೆ. ಆವವೇ. ಅಪ್ಪೆರ, ಎಂಕ್ ಒಂಜಿ ಮಲ್ಲಿಗೆದ ಚೆಂಡು, ಒಂಜಿ ಚೆಂಡಿಗೆ ತೊಂಡ್ರುಂಡು. ಹೊಸಾತ್ ಮಲ್ಲಿಗೆ. ಮಲ್ಲಿಗೆ ದೆತ್ತೊಂಡೆರ. ಮಲ್ಲಿಗೆ ದೆತ್ತೊಂಡೆರ. ಮಗ, ದೂರ ಪಾಡ. ದೂರ ಪಾಪ ಜೀವ ಮುಲ್ಪನೆ ಕೈತಳ್ಳಿ. ಮೂಲೆ ಉಲ್ಲ ಏನು? ಮೂಲೆ ಉಲ್ಲ ರತ್ತೆ. ಇಡೀಗೆ ಬಲ. ಇಂಚಾದ್ ಹಿಂಚಿಡ್ದು ಬರ್ಪೆ. ಆವ್. ಆವ್. ಶ್ಯಾಮಲೆಯು ಜಾತ್ರೆಯೊಳಿರಲು ಆ ಮಹಾ ವಿಕ್ರಮನು ಬರುತ್ತಿರಲು, ಆ ಮಹಾ ವಿಕ್ರಮನು ಬರುತ್ತಿರಲು ಕಾಮಿನಿಯು ಕೈಗೆರಡ ಕಳೆದು, ಕಾಮಿನಿಯು ಕೈ ಎರಡ ಕಳೆದು ನಿರ್ಬಲನಾದ ಪತಿಯತ ಕಂಡು ನೋದು ಪ್ರೇಮದಿಲ್ದಡಿಗಿರಗಿ ಮುಳ್ಳಾಡಿ ಬಿಸು ಸುಯ್ದು, ಭೀಮ ವಿಕ್ರಮಿ ನಿನಗೀ ಗತಿಯೇ. ಶಿವ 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 ಶಿವ. ಈ ಜಾತ್ರೆದ ಕಂಡಡು ಇರಣಿ ಈ ಸ್ಥಿತಿಟ್ಟಿಯಾನ ತೂವೆಂದು ಕನಮನ ಸುಡ್ಲ ಎನ್ನೆದಿಜಿ ದೇವರೇ, ಕನಮನ ಸುಡ್ಲ ಎನ್ನೆದಿಜಿ. ಒಂಜಿ ಗಳಿಗೆ ಎರನೇ ಯಾನ ಮದತ್ತದ ಮುಡಿಯೆ ತಾದ ಇಂದು ಹಿಂಗ ಕನಗಟ್ಟಂದುಲ್ಲೇನ ಅದು ವಾಸ್ತವದ ಸ್ಥಿತಿನೇ ಅನ್ನು ತೂವಂದುಲ್ಲೇನ ಅಂದು ಯೋಚನೆ ಮಲ್ತೆ. ಕಟ್ಪಾಡಿದ ಅರಮನೆಟ್ಟು ಧರ್ಮ ಸಿಂಹಾಸನಡು ದೇವೇಂದ್ರ ಲೆಕ್ಕ ಬೆರೆ ಒಂದಿತ್ತಿನ ಪುಣ್ಯಾತ್ಮ ಹೀರು ಇನಿ ನಟ್ಟು ಲೆಕ್ಕ ಈ ಜಾಗಡಿ ತಿರ್ಗೊಂದಿಲ್ಲ ಸ್ವಾಮಿ. ಅಯ್ಯೋ ದೇವರೇ, ರಟ್ಟು ಕೈ, ಈ ಕೈ ನೀರು ಕಟ್ತಿನಪ್ಪ, ಮಿಂಚಿನ ಕಟುಕೆಪ್ಪಾಯೇ. ಮೇಯ್ತುವುದು ವಸ್ತ್ರದಾನ, ಮಂಜಿತುವುದು ಅನ್ನದಾನ ಮಲ್ತನ ಪುಣ್ಯಾತ್ಮ ಇರು. ಕೈ ನಿಲ್ಕೆ ಬರ್ಬೋದು ಬಡವರಿಗೆ ಕೊರೊಂದಿತ್ತಿನ ಇರು. ಈರ್ನ ಈ ರಡ್ಡು ಕೈನ ಕಟ್ತೇರಿ ಏರು. ನಮ್ಮ ಬಾಲೆ ರವಿ ಕೀರ್ತಿ ಎಂಚವಲ್ಲೇರು ಪಲ್ಲೆ ಸ್ವಾಮಿ, ಪಲ್ಲೆ ಪಲ್ಲೆ. ಚರಣಕ್ಕೆ ಮಣಿದಿಗಾಗ ಮಡದಿಯ ಕಾಣುತ್ತ, ಚರಣಕ್ಕೆ ಮಣಿದಿಗ ಮಡದಿಯ ಕಾಣುತ್ತ ಮರುಗಿಗಿ ಕಂಬನಿಯೊರಿಸಿ ಶಿರದಲ್ಲಿ ಬರಿದುದ ತಪ್ಪಿಸಲಸದಳ, ಶಿರದಲ್ಲಿ ಬರಿದುದ ತಪ್ಪಿಸಲಸದಳ ಮರುಗಿ ಫಲವೇನಿಲ್ದ, ಶಿರದಲ್ಲಿ ಬರಿದುದ ತಪ್ಪಿಸಲಸದಳ ಮರುಗಿ ಫಲವೇನಿಲ್ದ ಅಕಟ. ಎನ್ನ ಬಿಡದೆ ಶ್ಯಾಮಲ ದೂರದ ನಿನ್ನನ್ನು ತೂಯೇ ಯಾನು ಬಾಯಿ ನಿಲೈಕ ನಿನ್ನಲೆತ್ತದ ಪಾತರಡು ಬರ್ಪುಣ ಮನಸ್ಸೆಂಕಾದಿತ್ತನು ಸತ್ಯ. ನಾಲೈ ಬತ್ತು ಜಪ್ಪ, ನಾಲೈ ಬತ್ತುಜಿ ದಾಯೆ ಎನ್ನ ಕೈ ಪತ್ತದು ಎನ್ನ ಜೊತೆಟ್ಟು ಎನ್ನ ಇಲ್ಲದ ಸೇರಲಿದಂಕುದು ಎನ್ನ ಇಲ್ಲಿನು ಬೆಳಗಾಯರ ಬತ್ತಿನಾಲು ಈ ಆಟದಿಂದ ಬದುಕಿಗೆ ಅದು ಕೊಲ್ಲಿದೆಯೇ ತೂಲಾ, ನಿನ್ನ ಬದುಕಿಗೆ ಅದು ಕೊಲ್ಲಿದೆಯೇ. ಯಾರು ಮಂತಿನ ತಪ್ಪು ಎಂಕಿಂಚ ಹೊಡೆ ಇತ್ತಿನ ಚಿಚಿ ಸ್ವಾಮಿ, ಅಂಚ ಪನೇರೆ ಬಲ್ಲೀರಿ ಎನ್ನ ಪ್ರಾರಬ್ಧ ಇಂದು ಇರ್ನ ತಪ್ಪತ್ತು. ಪೊಣ್ಣನ ಮಲ್ಲಾದಿಗೆನೆ ಒಬ್ಬಿ ಕಂಡನೇನು ವಾ ಕಾರಣಗಳ ದೂಷಣ ಮಲ್ಪಾಯಲು ಪತಿವ್ರತೆ ಆಯ್ನ ಅಲ್ಲ ಲಕ್ಷಣವು ಎಂಕ ತೆರಿವು ಅಣ್ಣ ಎನ್ನಲ ಕಂಡನೆ ಅದು ಎಂಕಲ ಒಂಜಿ ಧರ್ಮ ಬರ್ಪಲ ಉಂಡತ್ತ ಬಿಡದೆ ಅದು ಬತ್ತನಾಳು ಮಂಚೋಡು ಒಟ್ಟಿಗೆ ಜಪ್ಪೆರ ಇತ್ತಿನಾಲ ಅತ್ತತ್ತ ಅಪ್ಪೆ ಅದು ನುಪ್ಪು ನುಬ್ಬ ಕೊರಿಯರ್ಲ ಇತ್ತಿನಾಲ ಅಲೆ ಕಷ್ಟ ಬತ್ತಿನ ಪೊರ್ತುಡು ಕಂಡನ ಕೈ ಬತ್ತದ ನಡಪಾರುಪ್ಪುನಲ್ಲ ಅಲೆ ಅಂಚಿನ ಅಲೆನಿ ವ್ಯಭಿಚಾರಿ ಪನ್ಪುನ ಅಪವಾದ ಪಾಡ ನಾಲ ಇನ್ನು ನಾಲ ಎತ್ತಿ ಕಪ್ಪೆದ ಚೋಲಿ, ಕಪ್ಪೆದ ಚೋಲಿ. ಶ್ಯಾಮಲ ಇನ್ನ ಬಂಚಿಡು ಪೆತ್ತಿನ ಜೋಕು ರವಿ ಕೀರ್ತಿ ಮೊಕ್ಲೆ ನಿಂಕ ಕಣ್ಣನೆಲ್ಕೆ ತೂಡು ಎನ ಜೋಕ್ಲೆ ನಿಂಕ ಅರಾದ ಪತ್ತುಡು ಓಲುಲ್ಲೇನು ಸ್ವಾಮಿ. ಉರಿತೊನ್ನ ಭಾಗ್ಯರೇಖಾ ದೇವರು ಕೊರ್ಚೇರಪ್ಪ. ತಾನೇ ನಮ್ಮ ಬಾಲ ರವಿಗೆ ತಾನೇ ಕೀರ್ತಿಗೆ ತಾನೇ. ಅನ್ಯಾಯಕಾರಿನಾಗೆ ಹಾಗೆ ಇಲ್ಲಿ ಸೇರಿ ఆయన ಪಾತೆರಡು ಕೇಳಿದ ಆಯ ಪಂಡಿ ಲೆಕ್ಕ ನಲ್ತೆ ಗುರುಮಠದ ಲೆತ್ತೊಂದು ಬರ್ಪಣಂಚಿನ ಪೊರ್ತುಡು ಎಲ್ಲೆ ಮಗೆ ಕೀರ್ತಿರಿ ಕೀರ್ತಿನಿ ನೀರಿಗೆ ನೂಕಲು ಮಾಡಿ. ಪದಡೆ ಪದಡೆ ಪಾ ಎನ್ನ ಕರ್ಲದ ಕೊಡಿ ಎನ್ನ ಬಾಲ ಕೀರ್ತಿನ ಅನ್ಯಾಯಗಾರನಾಗಿ ನೀರಿಗೂ ನೂಕುದು ಮಾಡಿಯಲ್ಲ. ರವಿ ರವಿ ಓಲಲ್ಲೇ ಒಂಜಿ ಕಣ್ಣು ಕೋಂಡಲ ನನಂಜಿ ಕಣ್ಣು ಉಂಡತ್ತ ಅನ್ನೋ ಆಲೋಚನೆ ಮಾಡ್ಕೊಂಡಿತ್ತೆ ಆಂಡ ಅರಮನೆದ ಉಲಾಯಿಡೆ ಎನ್ನ ಕಣ್ಣೆದುಡೆ ರವಿನೆ ಕೊತ್ತದು ಕೆರಿಯಪ್ಪ ಕೆರಿಯೇ. ದೇವರೇ, ರಡ್ಡು ಜೋಕ್ಲದ ಕಳೆ ಒಂದು ನಮ ಇರುವಿರಿ ಭೂಮಿದ ಮೆತ್ತು ಬದುಕದ ಒರಿದ ವಾ ಸುಖಕ್ಕೂ ಸ್ವಾಮಿ. ನಮ್ಮ ಸೈಪುನ ಪೊರ್ತುಡು ನಮ್ಮ ನಾಲೈದು ಅಡಿಕೆ ತೊಲಚಿದ ಕೊಡಿಟೊಂಜಿ ಬಿಟ್ಟು ನೀರು ಬಿಡ್ತು ನಮ್ಮ ಉತ್ತರ ಕ್ರಿಯೆಯನ್ನು ಮಲ್ಪಡಾಯ್ದ ನಮ್ಮ ರಟ್ಟು ಆಣು ಜೋಕಳೆಲ್ಲ ನಮ್ಮ ಕಳೆವಂಡಿ ಬಕ್ಕ ನಮ್ಮಂಚಿನ ಪಾಪಿಲಿ ಈ ಪ್ರಪಂಚಡು ಬದುಕದ ಒರಿಯರೆ ಬಲ್ಲೆ ಸ್ವಾಮಿ, ಒರಿಯರೆ ಬಲ್ಲೆ. ದೇವರು ಬರೈ ನೀನು ತಪ್ಪಾಯಿರ ಏರಿಡ್ದಲ್ಲ ಆ ಪೂಜೆಗೆ ಹನೆಟ್ಟು ಬರೀ ನೀನು ಇರೆಟ್ಟು ಉಜ್ಜಿನ ಪೋಪುಂಡ ಪಲ್ಲಗೆ ನಮಕ್ ಈತೆ ದೇವರು ಬರೆತೇರಿ ಯಾನು ಮಂತ್ರಂಚಿನ ತಪ್ಪುಗು ಬೋಡಾದ ಅವೇ ನಾಗರ ಕೈಟಿಯನ್ನ ರಡ್ಡು ಕೈಲ್ಲ ಕಳೆ ಉಂಡ ಸ್ಥಿತಿಗೆ ಎಂಕ್ ಬತ್ತುಂಡು ದೇವರನೇ ನಟ್ಟು ಪರದೇಶ ಎತ್ತದೆ ಬೇತದಾದ ಪಲ್ಲಗೆ ಇಂಚನೆ ಉಲ್ಲೆಯಾನು ದೇವರು ದೀಲೆ ಕಾಪುಡು ಎನ್ನೊಂದುಲ್ಲೆ. ಸ್ವಾಮಿ, ಆ ಕಟುಕೆರು ಎರಡು ಕಾಡುಡು ಕೊಂದು ಗುಡಿಯರು ಅಲ್ಪ ಕಣನೀರು ಜಪ್ಪಡ ಒಂದು ಇಪ್ಪನಗ ಒರ್ತಿ ಪುಣ್ಯವೇನಾಡಿ ಬತ್ತಲು ಆಶ್ರಯ ಕೊರಿಯಲು ಅಲ್ಪ ಒಂಜಿ ಪೊಣ್ಣು ಬಾಲಿಗೆ ಅನು ಜನ್ಮ ಕೊರಿಯೆ. ಅಲ್ಲಿಗೆ ಜನ್ಮ ಕೊರಿಯನ? ಸತ್ಯ. ನಿನ್ನ ಇಲ್ಲಿಡ್ದು ಪಿದಾಯಿ ಪಾಡ್ನ ಕೊಡ್ತು ದಿಂಜಿನ ಪಂಜಿನ ಅಲ್ಲ ಆ ಬಾಲೆ. ಅಂಡ ಬಾಲೆ. ಪೊಣ್ಣು ಬಾಲೆ. ಪೊಣ್ಣು ಬಾಲೆದ? ಎಂಕುಲಿಪುನು ಜಾಗುವ ಒಂದು ಕೇಂಡರ ಸಾರ ಸಾರ ಜನಕ್ಕೆ ಮೈ ಮಾರದ ಜೀವನ ಮಲ್ಪನಂಚಿನ ಸೂಳೆ ಮಂಜರಿನ ಇಲ್ಲಲ ಎಂಕುಲು ಬದುಕೊಂದುಲ್ಲ ಸ್ವಾಮಿ, ಮಂಜರಿನ ಇಲ್ಲಲ ಬದುಕೊಂದುಲ್ಲ. ಅಯ್ಯೋ. ಹೆಚ್ಚಿನ ವಂಶ, ಹೆಚ್ಚಿನ ಅರಮನೆ, ಅರಸಾದ ಬದುಕಿನ ನಮ್ಮ ಇಲ್ಲದ ಬಾಲೆ ನಮ್ಮ ಅರಮನೆ ಬದುಕೊಡ ನಾವು ಸೂಳೆನ ಇಲ್ಲಲ. ಅಯ್ಯೋ. ಸ್ವಾಮಿ, ಇದೆ ಈ ರೀತಿ ನನಗೆ ಬಿಡ್ತು ಬೇರೆ ಬಲ್ಲಿ, ನನಗೆ ಬಿಡ್ತು ಬೇರೆ ಬಲ್ಲಿ. ಅಮ್ಮ, ಅದೇ ಒಂದು ಜಾತ್ರದ ಕರಟ್ ಏರ ಒಂಜಿ ನಟ್ಟು ಪರದೇಸಿ ಆರಾಧ ಪತ್ತದ ನಚಿಗೆ ಅಬ್ಜೀರಿ. ನಟ್ಟು ಪರದೇಸಿಯಿಂದ ಪಂಡ್ರಿ ಅತ್ತ. ಬೊಕ್ಕ ಏರು? ಮಗ, ಬೇರೆ ನಟ್ಟು ಪರದೇಸಿ ಅಂತ ನಿನಗೆ ಜನ್ಮ ನಿನ್ನ ಅಮ್ಮೆ ಮಗ. ಕ್ಷಮೆ ಕೊರ್ಲೆ, ಕ್ಷಮೆ ಕೊರ್ಲೆ. ಮಾತು ಯಾನು ನಿಕ್ಕು ವಾ ಜಾಗೆ ಅಮ್ಮೆ ಬನು ಪೊಣ್ಣಾದ ಪುಟ್ಟರಂಚಿನ ಬಾಲೆಗೆ ಅಮ್ಮೆನೆ ಆಶ್ರಯ ಕೊರಡಾಯಿನ. ನಿನ್ನ ಕೆಬಿ ಕುತ್ತದ ಜಿ ಮಗ ಯಾನು, ನಿನ್ನ ಮೂಂಕು ಕುತ್ತದ ಜಿ ಯಾನು, ಯಾನು ವಾಲೆ ನಿಕ್ಕ ಅಮ್ಮೆ ಬಲ್ಲ ವಾಲೆ. ಈ ಚಪ್ಪಾದಿ ಅಂಚಪ್ಪ ನೋಡ್ಚಿ ಜನ್ಮ ಕೊಡ್ತೀನಿ ಅಂಚಿತ್ತನ ಅಮ್ಮೇರಿ ಇರು ಆ ಕಾರಣಗಳು ಇರೇನೇ ಯಾನ ಅಪ್ಪಾಜಿ ಪನ್ನಡು ವಿನಃ ನನರೇನ ಪನ್ನಡ ಸಾಧ್ಯ ಇಜ್ಜತ್ತಿ. ಅಪ್ಪೆ ಆಯ್ನಾಳು ಇಚ್ಚಿ ನಾಯೇ ನಿನ್ನ ಅಮ್ಮೇಂದು ತೋಜಾದು ಕೊರ್ಪುಲಿಗೆ ಇನಿಕಾನಗೆ ಎನ್ನ ಅಪ್ಪೆ ಎಂಕ್ ತೋಜಾದು ಕೊರಿಯರು ಸಂತೋಷ. ಉದರಿಂಚಿನ ದೀತಯ? ತುಳಸಿ. ತುಳಸಿ. ಮಗ ದೇವೇರ್ನ ಮುಡಿಯೇರ್ನಂಚಿನ ಪುದರ್ ಇಂಚನೇ ಪವಿತ್ರಡು ಉಪ್ಪೊಡು. ಆಂಡ ನಿಕ್ಲೆ ಗೀರ್ವೆರೆಗಳ ಒಂಜಿ ಪಾತರೆ ಅಂತ ಶೂಲೆನಿಲ್ಲಡು ಬದುಕೊಂದುಲ್ಲರು ಪಣ್ಣೊಂದುಲ್ಲ. ಮಾನವಂತೆ ಆದಿ ವಿಕ್ರಮಾರ್ಮೆ ಐನಿ ಹುಟ್ಟ ಬದುಕಿನಾಯಿ ಮಾನಗು ಬೋಡಾದಿ ಪ್ರಾಣಲ ಕೊರರ ಸಿದ್ಧಾದು ಪುನಾಯೇ ಯಾನು ವಾ ಕಾರಣಗಳ ವಾ ಸ್ಥಿತಿಟ್ಲ ಕಟಪಾಡಿದ ಅರಸು ವಿಕ್ರಮವರ್ಮನ ಬುಡೇದಿಂದ ಈ ಲೋಪ ನೆರವಲ್ಲಿ ಮಗಳು ಮೇಲ್ಲಾಪ ನೆರವಲ್ಲಿ ಎನ್ನ ಆಜ ಉಂಡು, ಎನ್ನ ಆಜ ಉಂಡು. ಅಮ್ಮ ತುಳಿ. ಪ್ರಾರಂಭ ಮಗದಮ್ಮ ಇದೆಂದ ಅಂಡ ಅರಸುನ ಕೈ ಬರ್ತದೆ ಅರಸುನ ಬಡದಿ ಮಗಳೇ ಬರ್ಪುನ ಯೋಗ್ಯತೆ ನಂಗೆ ಇಜ್ಜನ್ನೆ ಪೂರ್ಣ ಬೇಜಾರ್ ಮಲ್ಪಡ. ಜನ್ಮ ಕೊರ್ನ ಅಮ್ಮೆ ಬುಡ್ದು ಪೋಂಡ ಮಲ್ಲೆತ್ತು ಪೆತ್ತಿನ ಅಪ್ಪೆ ಯಾನುಲ್ಲೆ ಮಗ ಯಾನುಲ್ಲೆ ಬಲ. ಬರುತ್ತಿರುತ್ತ ಪ್ರೀತನ ಗಂಡಳು ದೂರದಲ್ಲಿ ಕದರದಿಲ್ಲದಲ್ಲಿ ಬಳಿಗೋಡುತ್ತ ಆತುರದಲ್ಲಿ ಮಾತಾಡಿಸಲು ಪ್ರೀತನ. ಅಯ್ಯೋ, ಮೇರೆ ಕೋಪ ಬೈದಿದೆ ಮೇರ್ತುಲಗೆ ಮೋನ ತಿರ್ಗಾದು ಕೊಲ್ದಿನಿ. ಏರ್ ಬೈದೇರ್ ತುಲಿ ಮೂಲು ಈರ್ನ ತುಳಸಿ ಬೈದಿನಿ ನಾನು ತುಳಸಿ ಸಾಕಿರ್ಲಿ ಹೊರ. ಸಾಕು ಸಾಕು ನಿನ್ನೆ ಉಪಚಾರವು ಜೊತೆಯೊಳಗೆ ನುಡಿದಾನೆ ಕಾಕುತನದೊಳ್ ಪುರುಷರನು ಈ ದಿನ ಏಕೆ ನುಡಿಸಿದೆ ಅದು ಕೇಳಿ. ಮುಟ್ಟ ಬರ್ಪುನಾಥ ಯೋಗ್ಯತೆ ನಿಕ್ಕ ಬೈಜಿ ಎಟ್ಟ ನಾಲ್ಕು ಯಾನು ಎಟ್ಟ ಜೀವನ ನಿಕ್ಕ ಕಲ್ಪಿಸಾದ ಕೊರಕಾನ ಆಲೋಚನೆ ಮಲ್ತೆ ದಾನಿ ಮಲ್ಪನೆ ಪನೆ. ದಾದ ಅದು ಪೋಂಡಿತ್ತೆ ಬತ್ತಿನ ಒಂಚೂರು ತಡ ಅದು ಪೋಂಡಿ. ಕತ್ತೆಗೆ ಬಂಗಾರ ಸಿಂಗಾರ ಮಲ್ತನ ಕತ್ತೆ ಕತ್ತೆ ತಂದೆವು ಪೊರ್ಲದ ದೇವರ ಬಸವೇರ ಸಾಧ್ಯ ಉಂಡೆ. ಅಯ್ಯೋ, ಅಂಚಿತ್ತು ನಾವು ದಾದ. ನಿನ್ನ ಸಂಸ್ಕಾರ ಅಂಚಿನವು ಜಾತ್ರೆದ ಕಂಡಡು ಏರೋ ಒಂಜಿ ಪರಬ್ಬನ ಸರ್ಕದೆ ಬತ್ತೊಂದಿತ್ತ ಏರಾಯ ಪರಬ್ಬೆ. ಆದ್ಯನ ವಿಷಯ ಇರೆಗೂ ಗೊತ್ತು. ಎನ್ನ ಜೀವನದ ನಂದಾದೀಪವು ದೀಪವೋ ಮುನ್ನನ ವಂಚಿಸಲುಂಟೆ ಎರಿಯ ನಂದಾ ದೀಪವೇ ಮುನ್ನನ ವಂಚಿಸಲುಂಟೆ. ಹೊನ್ನ ಬಾಳ ಹೊಂಕನಸನು ಕಾಣುವ, ಹೊನ್ನ ಬಾಳ ಹೊಂಕನಸನು ಕಾಣುವ ಕನ್ನಿಯ ಬಳಿಯುಳು ಇಂಥ ನುಡಿಯೇ ಎನ್ನ ಜೀವನದ ನಂದ ದೀಪವೇ ಎರೆಯ ಚಂದ್ರವರ್ಮೆರೆ ನಾನೇ ಯಾನ್ ಈರ್ನ ತುಳಸಿ ಎಲ್ಲೆಗಾನಗ ಯಾನ್ ಈರ್ನ ಕೈಪತ್ತುಡಾಯಿನಾಲು ಎನ್ನ ಬಾಳುದ ನಂದಾ ದೀಪ ಈರು ಐಕ್ ಅತ್ತೆ ಅಂದೆ ಈರ್ನ ತುಳಸಿ ಆಯಿನ ಚಿತ್ರ ಯಾನ ಈರಗೆ ಏಪೋಗಾಂಡಲ ವಂಚನೆ ಮಲ್ಪರ ಸಾಧ್ಯ ಉಂಡೆ. ಏರಪ್ಪಗಾಯಿ ಅಯ್ಯೋ ದೇವರೇ, ಏರು ಇರಗ ಅವಳು ಜಾತದ ಕಲಟ ಏರಿನ ತರ್ಕದ ಬತ್ತೊಂದು ಏರು ಏರು ಏರಿಂದು ಗೊತ್ತು ಜಿ ಏರು. ಅವು ಏರ್ ಗೊತ್ತುಂಡೆ ಅವು ಎನ್ನ ಏ, ನಿನ್ನ ಇತ್ತೆ ಪನ್ಪುಜಿ ಇತ್ತೆ ಕಾಲ ಬನ್ನಗ ಪನ್ಪ ಇರೆ ಕಾಲ ಬಂದಾಗ ಕಾಲ ಬನ್ನಗ ಪನ್ಪ. ಕಾಲ ಬಂದಾಗ ಈ ಬಂದ ಆತ ಹುಟ್ಟು ಗುಣವದು ಬಿಟ್ಟು ಪೋಪುದೇ. ಹುಟ್ಟು ಗುಣವದು ತಟ್ಟ ನಿನ್ನ ಗಂಟ ಗಂಟನ ಕೈಯ ಹಿಡಿಯಲಾರೆ. ಪ್ರತಿ ನಂಬಿಸಿಕೊಳ್ಳನ್ನು ಕೊಯ್ದು ಸ್ಪಷ್ಟಪಡಿಸಿದ ನಡೆ ನಡೆಯಾದಿ. ಪುಟ್ಟು ಗುಣ ನೊಂಜಿ ಪುಣ್ಣು ಪುಟ್ಟುನ ಗುಣನ ವಾಕಾಲಗಳ ಬಿಡ್ತು ಬೋಪುಜಿ ಇಂದು ನಿನ್ನ ಪುಟ್ಟು ಗುಣ ಪುಟ್ಟದ ನೆವಾಲು ಸೂಳೆನ ಇಲ್ಲಲ್ಲ ಸೂಳೆನ ಇಲ್ಲಲ್ಲ ಪುಟ್ಟ ನಾಲಿಗೆ ಸೂಳೆನ ಗುಣನ ಬರುವ ತಂದೆ ಮರ್ಯಾದೆ ಪುಣ್ಣ ಜೋಕುಲ್ನ ಸ್ವಭಾವ ಬರಂದೆ ಅವು ಏರಂದು ಕೇಂಡ ಪನೀರ ಸಾಧ್ಯ ಇಜ್ಜ ನಿಕ್ ಸಮಯ ಬಂದಾಗ ಅಷ್ಟಮಂಗಳೊಳಗೆ ಏನಿರಂಡ ಏರಂದು ಪಂಡ್ರೆ ಏ ನಿನ್ನನ್ನು ಪ್ರೀತಿ ಮಲ್ತನೆ ಯಾನು ತಿರಸ್ಕಾರ ಮಲ್ತಂದುಲ್ಲೆ ಸೂಳೆನ ಇಲ್ಲಲ್ಲ ಪುಟ್ಟನ ಈ ಸೂಳೆ ಸೂಳೆ ಸೂಳೆ. ಧೈರ್ಯ ವಿತ್ತಿಗ ಇನಿಯ ತ್ಯಜಿಸಲು ದೇವರೇ, ಧೈರ್ಯ ಕೊಂದಿದಳಬಲೆ ಧೈರ್ಯ ವಿತ್ತಿಗ ಇನಿಯ ತೊರೆಯಲು ಧೈರ್ಯ ಗುಂದಿದಳಬಲೆ ಶೀಲದಿ ಧೈರ್ಯದಲ್ಲಿ ನಾನಿಲ್ತು ಬದುಕಲಿ ನಾ ಶೀಲದಿ ಧೈರ್ಯದಲ್ಲಿ ನಾನಿಲ್ತು ಬದುಕು ಸದ್ಧೈರ್ಯ ಗುಂದಿದಳಬಲೆ ಹಕಟ ಶಿವ ಶಿವ ಆ, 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 ಆ. ಎನ್ನ ಮಾನನ ರಕ್ಷಣೆ ಮಲ್ತಿನ ಚಿತ್ರ ಚಂದ್ರವರ್ಮೆರಿಗೆ ಎನ್ನ ಮನಸ್ಸನ್ನು ಎನ್ನ ಹೃದಯನು ಕುರಿಯೇ ಪ್ರೀತಿ ಮಲ್ತೆ ಎಲ್ಲಿ ಗಾನಕನ್ನ ಕೈಪತ್ತುವೇರೆ ಎಂದು ಪನ್ಪುನ ಚಿತ್ರ ಆ ವಿಶ್ವಾಸೋಡು ಇತ್ತಂಡ ಇನಿ ಕಾನಕನ ತಿರಸ್ಕಾರ ಮಲ್ತು ಪೋಯಿರತ್ತ ಜಾತ್ರೆದ ಕಲಟು ಎನ್ನ ಅಪ್ಪಾಜಿ ಬತ್ತದ ಎಂಗ್ ತಿಕ್ಕೇರೇ ಎಂದು ಪನ್ಪುನ ಚಿತ್ರ ಸಂತೋಷೋಡು ಇತ್ತೆ ಆರು ಪಂಡಿನ ಚಿತ್ರ ಒಂಜೇ ಒಂಜಿ ಪಾತೆರಡು ಎನ್ನ ಬಾಯಿ ಕಟ್ಟದ ಪೋಂಡತ್ತ ಏರು ನಿನ್ನ ಅರಾಧ ಪತ್ತಿನಿ ಎಂದು ಕೇಂದ್ರಡಿಗೆ ಎಂಕ್ ಬಾಯಿ ಬರಂದನೇ ಪೋಂಡು ತಾಯಿ ಪಂಡ ಅಪ್ಪಾಜಿ ಕೊರ್ನ ಚಿತ್ರ ಪಾತಿರ. ಅಯ್ಯೋ ಅಯ್ಯೋ ದೇವರೇ, ಯಾರು ಒಂಜಿ ಪಂತು ವೆರಡು ಎನ್ನ ಅಪ್ಪಾಜಿ ಒಂಜಿ ಪಂತು ವೆರಡೆ ಮಗೆ ಮಗಲೇಂದು ಪಡೆದು ಪಂತು ವೆರಡ ಯಾನ್ ಅವೇ ವಿಚಾರನು ಯಾನ್ ಈ ಚಂದ್ರವರ್ಪೆರಡ ಪಂತಂಡ ಆರಿನ ನೀ ನಿಕ್ಕಾನಗ ಒತ್ತೊಂದು ವೆರು ಇಜ್ಜಿ ಇಜ್ಜಿ ಎನ್ನ ಏರುಂಡು ಏರಿಚ್ಚಿಂಡಲ ದೇವರು ಲೆರತ್ತ ದೇವರನ್ನೇ ನಂಬುವೆ ಅದು. ಶ್ಯಾಮಲೆ ಬರುತ್ತಿರಲು ದೂರದಿ ಕಂಡಳು ಕೀರ್ತಿಯ ಮಗನಿಲ್ದು ಭ್ರಮಿಸಿ ಮಗನೇ ಮನದೊಳಗೆ ಸಂಶಯ ತಾಳುತ್ತಾಯ ಎನ್ನ ಮಗೆ ಅತ್ತೆ ಕೀರ್ತಿಯ ಕಾಣುತ್ತ ಮಗನೇ ಮನದೊಳಗಿ ಸಂಶಯವ ತಾಳುತ್ತ ಆ ಆ ಆ ಅಯ್ಯೋ ದೇವರೇ, ಇಂಕ ತಾಯಿಗೆ ಈ ಕಷ್ಟ ಕೊರ್ಪರು. ಸಾದಿ ಬೀದಿಡ ಪೋಪನ ಜೋಕ್ಲೇನು ಮಾತ ಎನ್ನ ಬಾಲ ರವಿ ಎನ್ನ ಬಾಲ ಕೀರ್ತಿ ಯಾನ ಅರಾಜ ಪತ್ತಿರ ಪೋಪನು ಕೀರ್ತಿ ಲೆಕ್ಕನೇ ಮೆ ತೋಜದುಲ್ಲೆ ಅಂಡ ಎನ್ನ ಮಗಿಂಬೆ ಅತ್ತಪ್ಪ. ಅಮ್ಮ! ಬಲೆ ನಾನು ಕೀರ್ತಿ. ದುಃಖದ ಕಥೆಯ ನಾನಿಸುತ್ತಿರಿ ಕೀರ್ತಿಯು ಬಿಕ್ಕಳಿಸುತ್ತಲೆಂದ ಅಕ್ಕರೆಯುಳು ನಿಮ್ಮ ಸಲಗಲಾಗದ ಖೇಡಿನ ಒಕ್ಕಣಿಸುವಿ ನಿಂತದ ಅಮ್ಮ ಅಮ್ಮ. ಬಾಲೆ ಎನ್ನ ಬಾಲೆ ಕೀರ್ತಿ ಮಗ. ಅನ್ನಮ್ಮ. ಒಂಜಿ ಗಳಿಗೆ ಇಂಕ ಸಂಶಯ ಬರ್ತದ ಮಗ. ಒವ್ವ ಒಂಜಿ ಭ್ರಮೆ ಈರಡ ಆವರಿಸದು. ಅಂದಪ್ಪ. ಅಂದ ಅತ್ತ ಬಂದ್ಬಿಡ ಅನುಮಾನುಡು ಇರುಳ್ಳರೆ ಅಪ್ಪೆ. ಮಗ. ಯಾ ನೀರಿನ ಬಂಜಿಡು ಜೆತ್ತದ ಈ ಲೋಕದ ಬುಳ್ಪುಡುತ್ತೇನೆ ಯಾನ್ ಕೀರ್ತಿ ಅಮ್ಮ. ಹಾ ದೇವರೇ, ಎನ್ನ ಬದುಕು ಸಾರ್ಥಕ ಕಾಂಡ ಯಾನ ಸುದ್ದಿ ಕೇಳಿದಿತ್ತೆ ಕೀರ್ತಿನ ದುಷ್ಟೆ ನಾಗೆ ನೀರಿಗೆ ನುಗ್ಗುದು ಬಾರದು ಕೀರ್ತೆ ಬಂದ್ಪುನ ಸುತ್ತಿನ ಕೀರ್ತೆ. ಸತ್ಯನಮ್ಮ, ನಡೆತದ ಪ್ರಕರಣ ಸತ್ಯನೇ. ಆಂಡ ದೇವರಿನ ಹಣೆಟ್ಟು ಬರೀಣ ಆ ಬರವು ಗಟ್ಟಿ ತಿರುಗಿದಾದ್ರದ ನಾನು ಬದುಕುದೂರಿದೆ ಎನ್ನ ವಿಷಯ ಇಪ್ಪಡಮ್ಮ. ಈರಿ ಏರಿ ಕಟಪಾಡದ ಮಹಾರಾಜನ ಕೈಪತ್ತನ ಮಹಾರಾಣಿ ರಾಜ ವೈಭೋಗುಡು ಮೆರೆಯೋಡಂಚಿನ ಈರಿ ಅಪ್ಪೆ ಇದು ದಾತಮ್ಮ ಈರಿನ ಅವಸ್ಥೆ ಈ ಸ್ಥಿತಿ ಇರಗೆ ದಾಯಿಗೆ ಬತ್ತನಮ್ಮ ಮಣ್ಣು. ಗುರುಮಠಟ್ಟು ನಿಕ್ಕಲು ಇರುವೆರ್ಲ ಕಲ್ತೊಂದಿತ್ತಾರೆ ಆ ಪುರ್ತುಡು ಯಾನು ದಿಂಜಿನ ಬಂಜಿನಾಳ ಹಾ. ತಾಯಿಗೋ ದಾನ್ನ ಎನ್ನ ಪ್ರಾರಬ್ಧನಾದ ಅನ್ನ ಅರಸುಲಿಗೆ ಎನ್ನ ಶೀಲದ ಬಗ್ಗೆ ಸಂಶಯ ಬತ್ರನ ಮಗ. ಛೇ ಛೇ. ಎಂಕು ವ್ಯಭಿಚಾರದ ಆರೋಪನು ಪಾಡಿಯರಿ. ಶಿವ ಶಿವ. ಪರಿಣಾಮ ಪಟ್ಟಿಕೆರ್ನ ಕೈಗೆ ಕೊರ್ದು ಕಾಡಲು ಬಿಡ್ತು ಬರ್ರೆ ಬಂದೆ ಅಂತೆ ಅಂತ ಮಗ. ಆ ಕಟುಕಿರಿ ಏನನ್ನು ಕಾಡಿಡು ಬುಡ್ದು ಪೋಯರು. ಬೊಕ್ಕ ಆ ಪುರ್ತುಗು ಒತ್ತಿ ಪುಂಜು ಬತ್ ನಿಂಕ ಆಶಯ ಕುರಿಯಲ್ ಮಗ. ಪುಣ್ಯಾತ್ಮಿದಾಲ ಪುಂಜೆ ಒತ್ತಪ್ಪೆ. ನಮ್ಮ ನಮ್ಮುನಂಚಿನ ಒವ್ವ ಒಂಜಿ ಶಕ್ತಿ ಆ ಸ್ವರೂಪಡು ಬತ್ತದೀರಿ ರಕ್ಷಣೆ ಮಂತನಮ್ಮ ಹಿಡಿದು ಬೊಕ್ಕ ದಾನೇಂಡಪ್ಪೆ. ಅಲ್ಪ ಒಂಜಿ ಪೊಣ್ಣು ಬಾಲೆಗೆ ಜನ್ಮ ಕೊರಿಯ ಮಗ ಏನೇ ಅಂದೇ. ತುಳಸಿಯಿಂದ ಪುದರ್ದೀತೆ. ಆ ಬಾಲೆ ಮಗ ಎಂಕುಲಿ ಪುನಃ ಜಾಗವೂ ಗೊತ್ತನ್ನ ಮಗ. ಇಚ್ಚಮ್ಮ. ಸಾರ ಸಾರ ಜನಕ್ಕೂ ಮೇಯ್ ಮಾರ್ದು ಬದುಕುನ ಬ್ರಹ್ಮ ಅವರದ ಸೂಳೆ ಮಂಜರ್ನ ಇಲ್ಲಲ್ಲ ಎಂಕುಲು ಉಲ್ಲ ಮಗ. ಎಂಕುಲು ಸೂಳೆನ ಇಲ್ಲಲ್ಲ ಉಲ್ಲ. ಅಮ್ಮ. ಮಗ. ದೇವರ ಕೊಡ್ತಾರ ಆಯುಷನು ನಮ್ಮ ಎಂಚ ಮುಗಿಪುಡು ಬಡ್ಪಡಕ್ಕೆ ನಮ್ಮ ಜನತ್ ದೇವರ ಎಂಚ ಗೊಬ್ಬ ಬೇರೆ ಅಂಚ ಗೊಬ್ಬ ಇರು ಪೆದ್ದರಂಚಿನ ಬಾಲೆ ಪೊಣ್ಣು ಬಂಡಾರೆ ಅಂದೆ ಒಲ್ಲಲಮ್ಮ ಎಂಚ ಉಲ್ಲಲ. ಬಾಲೆ ತುಳಸಿ ಅಮ್ಮ ನಿನ್ನ ಮಗ ನಿನ್ನ ಅಣ್ಣೆ ಮಗ ನಿನ್ನ ಅಣ್ಣೆ ಎನ್ನ ಅಣ್ಣೆ. ಎಲ್ಲಿಡೆ ಅನ್ನತ್ತೆ ಎಂಕ್ ಈ ದಿಕ್ಕದು ಒಂದಣ್ಣ ಬಾಯಿ ನಿಲೇಕೆ ಅಣ್ಣ ಅಣ್ಣ ಪಡೆದು ನಿನ್ನ ಕೈ ತಳ್ಳಿತದುವೆನದ ಅಣ್ಣ. ಬಾಲೆ. ಆ, ನಮ್ಮ ಎನ್ನಿಲಕ್ಕೆ ಊಲಾಪ ಜಪ್ಪೆ ತಾನೊಂದು ಬಗೆದರ ದೈವತ ಬೇರೊಂದು ಬಗೆಯುವುದೊಂದು ಪನ್ಪುಣೆ ಉಂದೆಕ್ಕಿ ನಿನ್ನ ತುಂಬು ಈ ಜತ್ತಿ ಇತ್ತರ ವಾ ನಿನ್ನ ಅಪ್ಪನ ಬಂಜಿ ಉಂಡ ಆ ಬಂಜಿ ನಿನ್ನ ದುಂಬು ಜತ್ತರೇ ಯಾನು ಅಂಚಾದ ಸಂಬಂಧೋಡು ಯಾನನಿಕ್ಕ ಅಣ್ಣೆ ಅಣ್ಣೆಂದು ಪಣಪುಳ ಕಾರಣಗೂ ನಿನ್ನ ಮಿತ್ಯಾನ ಹಕ್ಕು ಸ್ಥಾಪನೆ ಮಲ್ಪು ಎಣ್ಣೆಡ ಖಂಡಿತ ಇಜ್ಜಣ್ಣ ಫಲಯಾದಿ ಸಾಮಾಜಿಕವಾಯಿನಂಚಿನ ಒಂದು ಜವಾಬ್ದಾರಿ ಇತ್ತರಂಚಿನ ವ್ಯಕ್ತಿಯಾದಿಯಾದ ಅಪ್ಪೆ ಅಣ್ಣ ಒಂದು ಪಾತ್ರ ನಿಕ್ಕ ಪಂಡ್ರಂಡು ನಿನ್ನ ಪುದರಿ ತುಳಸಿ ಪಂಡದು ಪ್ರಾಣದ ಬೆಲೆಗಿಂತ ಮಾನವೇ ಸರ್ವಸ್ವವೋ ಪ್ರಾಣದ ಬೆಲೆಗಿಂತ ಮಾನವೇ ಸರ್ವಸ್ವವೋ ಮಾನವಂತರಿಗಿಲ್ದ ಮಾನಿನಿ ಎಂಬರು ಪೂಜ್ಯ ಸ್ತ್ರೀಯರನಿಲ್ಲ ಮಾನಿನಿ ಎಂಬರು ಪೂಜ್ಯ ಸ್ತ್ರೀಯರನಿಲ್ಲ ಚೋಣಿಯುಳ್ ಇದು ದಿಟವು ಮೋ ಪ್ರಾಣದ ಬೆಲೆಗಿಂತ ಮಾನವೇ ಸರ್ವಸ್ವ ಕಂದಾಗ ಆ ಆ ಕಂದ ಅಣ್ಣ ತಂಗಡಿ ತುಳಸಿ ಸಸ್ಯ ರಾಶಿಲೆಡೆ ತುಳಸಿಗಿತ್ತನಂಚಿನ ಪ್ರಾಧಾನ್ಯತೆ ಬೊಕ್ಕೊಂಜೆ ಕಾತಿ ಜಿಮಗ ಸರ್ವಶ್ರೇಷ್ಠವಾಯಿನಂಚಿನ ಪೂಜಾರ್ಹವಾಯಿನಂಚಿನ ತುಳಸಿ ಪಣ್ಪುಣ ಪುದರ್ ನಿಕ್ಕ ದೀತೇರಿ ಅಂದಣ್ಣ ಅಮ್ಮ ಏತ್ ಯೋಚನೆ ಮಲ್ತದ ಆ ಪುದರ್ ದೀತೇರದಾದನ ಬಾಲೆ ಅಣ್ಣ ಪೊಣ್ಣಾದ ಪುಟ್ಟದ ಮಗ ಈ ಸಮಾಜನು ಪೊಣ್ಣೊಂದು ಪಂಡ ಅಲ್ಲ ಬದುಕು ಪ್ರತಿಯೊರಿಗಳ ಪ್ರಶ್ನಾರ್ಹವಾದ ಪೊಣ್ಣು ಅಲ್ಲ ಆಚಾರುಡು ವಿಚಾರುಡು ನಡೆ ನುಡಿ ಪ್ರತಿಯೊಂಜಟ್ಲ ದೋಷನು ನಾಡಿನ ಸಮಾಜಡು ಪೊಣ್ಣಾದ ಬದುಕೆರೆ ಬಾರಿ ಕಷ್ಟ ಮಗ ಹಾ ಅಂಚಿನ ಸಮಾಜಡು ಇವುಲ್ಲ ಬಲೆ ಅಣ್ಣ ಪುರುಷ ಪ್ರಧಾನವಾಯಿನಂಚಿನ ಈ ಸಮಾಜಡು ಆಣಗೆ ಪ್ರಥಮ ಸ್ಥಾನ ಅಂದ್ ಬಂತೀರಿ ಪೊಣ್ಣಗೆ ರಡ್ಡನೇ ಸ್ಥಾನ ಅಂದ ಮನು ಮಹರ್ಷಿ ಬಂತಿ ಇಜ್ಜಿ ಮಗ ಪುಣ್ಯ ಸರ್ವಶ್ರೇಷ್ಠ ಹೆಣ್ಣಿನಿಂದಲೇ ಇಹವು ಹೆಣ್ಣಿನಿಂದಲೇ ಪರವು ಹೆಣ್ಣೇ ಸರ್ವಕ್ಕೂ ಸಾಧನವು ಒಂದು ಬುಕ್ಕರಿ ವ್ಯಕ್ತಿ ಬಂದಿ ಬಲೆ ಅಣ್ಣ ಪೊಣ್ಣಾದ ಪುಟ್ಟದ ಬುಕ್ಕ ಪುಂಡು ಎಂಚ ಬದುಕುಡು ಪಣ್ಪುಣಕ್ಕೆ ಅನೇಕ ನಿದರ್ಶನಲುಲ್ಲ ನಿದರ್ಶನ ಸ್ವರೂಪವಾದ ಬದುಕಿನಂಚಿನ ಭಾರ್ಯಾತ್ತು ಪುಣ್ಯನಕುಲುಲ್ಲೇರಿ ಪೊಣ್ಣಾಯನಾಲು ಕಾಂಡ ಲಕ್ಕದು ತಕ್ಷಣ ನೆನಪು ಮಲ್ಪುಡಾಯನಂಚಿನ ಐನು ಜನ ಪುಣ್ಯನಕುಲು ಅಕ್ಕಲೇನೆ ಪಂಚಮಹಾ ಪತಿವ್ರತೆಲಿಂದ ಅಕ್ಕಲ ಪುದರ್ ಅಕ್ಕಲ ಪುದರನು ಪಂಡೆಂದಾಂಡ ಅಲ್ಲ ಪತಿವ್ರತ ಧರ್ಮಗು ದಾಲ ತೊಂದರೆ ಒಂದಿಗೆ ಅಂಚಿನ ಐನು ಜನ ಏರು ಪುಣ್ಯನಕುಲು ಅಹಲ್ಯ ದ್ರೌಪದಿ ಸೀತಾ ತಾರಾ ಮಂಡೋದರಿಂದ ಐನು ಜನ ಐನು ಜನ ಅತ್ತ ಮಗ ಬೊಕ್ಕ ನನೊರ್ತಿಲ್ಲ ಏರಣ್ಣವು ಆಚೆ ಜನ ಬೇತೇರ್ಲತ್ತ ಬಾಲೆ ಅಹಲ್ಯ ದ್ರೌಪದಿ ಸೀತಾ ತಾರಾ ಮಂಡೋದರಿ ಎನ್ನ ತಂಗಡಿ ತುಳಸಿ ಹಾಜಿನೆ ವ್ಯಕ್ತಿ ಮಗ ಈ ಪತಿವ್ರತ ಅದು ಬದುಕೊಡು ಮಗ ಪಣ್ಣಗೆ ಶೀಲನೆ ಪ್ರಧಾನ ಅಂದ್ ಪಣ್ಪುಣಂಜಿನ ಪಾತ್ರನು ದಾಯಿ ಪಾತ್ರನು ಪಣ್ಪೆಂದ ಕೇಂಡ ದಾಯಿಗಣ್ಣ ಈ ಉಪ್ಪುನಂಚಿನ ಕ್ಷೇತ್ರ ಅಂಚಿನ ಮಗ ಅಮ್ಮರ್ದಿ ಅನ್ನ ತೆರಿಯುಂಡೆ ಸಾರ ಸಾರ ಜನಕುಲು ಬತ್ತು ಪೋಪುಣಂಚಿನ ಜಾಗ ತನ್ನ ಮೈನ ಮಾರ್ದ ಜೀವನ ಮಲ್ಪುಣಂಚಿನ ಆ ಮಂಜರಿನ ಇಲ್ಲಲು ಬದುಕೊಂದುಲ್ಲಗೆ ಅಂದಣ್ಣ ಯಾ ನಿನಡ ಅನುಮಾನುಡು ಕೇಳೊಂದು ಜಪ್ಪೆ ಎನ್ನ ತಂಗಡಿ ಪತಿವ್ರತ ಶಿರೋಮಣಿ ಆದ ಬದುಕೆಲ್ದಾಡ ನಿನ್ನ ಪಲಾಗಿ ಈ ಬೇತದಾಲ ಉಡುಗೊರೆ ಕೊರಡುಚ್ಚಿ ಅವು ಇಂಕ ಶ್ರೇಷ್ಠವಾಯಿನ ಉಡುಗೊರೆ ಬಾಲೆ ಪ್ರಾಣ ಪೋಪಣ ಸಂದರ್ಭ ಬತ್ತಂದಾಂಡಲ ಮಾನನು ಒರಿಪರ ಬೋಡಾದು ಪ್ರಾಣನು ಕೊರುವೆ ಮಾನಗು ಚ್ಯುತಿ ಬರಂದೆ ಈ ಸಮಾಜಡು ಬದುಕು ಮೇಲೆ ಬಡಬಡ ಒಂಜಿ ಪಾತ್ರ ಕೊರು ಮಗ ಅಣ್ಣ ಅಣ್ಣ ಹರಿತಿಗೆ ಅಣ್ಣನೇ ಶೀಲವೇ ಗೆಣ್ಣಿನಾಗ ಚರಿತೆಗೆ ಭೂಷಣ ಕೆಂಡಿನ ಚರಿತೆಗೆ ಶೀಲವೇ ಭೂಷಣವೋ ಧರೆಯೊಳು ಜೀವಿಸಲಾರೆ ಸಧರ್ಮವ ತುರಿದು ಧರೆಯೊಳು ಜೀವಿಸಲಾರೆ ಸಧರ್ಮವ ತೊರೆದು ನಿಮಿಷದಲ್ಲಿ ಹರಿತಿಗೆ ಅಣ್ಣ ಶೀಲವೇ ಕೆಣ್ಣಿನ ಚರಿತೆಗೆ ಭೂಷಣ ಅಣ್ಣ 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 ನಿನ್ನ ಕಣ್ಣ ಎದುರು ಉಂತದು ನಿನ್ನ ತಂಗಡಿ ತುಳಸಿ ಅಣ್ಣ ಅಂದ ಎಂಕ ದಿನೋಲ ನುಪ್ಪು ಉನ್ಪಾದಿನಾಲು ಉಂದು ಎನ್ನ ಅಪ್ಪೆ ಶ್ಯಾಮಲೆ ಅಂದ ಮಗ ಖಾಲಿ ನುಪ್ಪು ಮಾತ್ರ ಉನ್ಪಾದಿನತ್ತು ಅವು ಸತ್ಯದ ನುಪ್ಪಣ್ಣ ಅವು ಧರ್ಮದ ನುಪ್ಪು ಜೀವನಡು ಎಂಚ ಇಪ್ಪಡು ಸಮಾಜಡು ಎಂಚ ಬದುಕಡು ಪನ್ಪುನಂಚಿತನ ಪಾಠನು ಪ್ರತಿನಿತ್ಯಲ್ಲ ಎನ್ನ ಅಪ್ಪೆ ಎಂಕ ಕಲ್ಪಾದಿರು ಸರಿ ಮಗ ಅಂಚ ದಿಪ್ಪುನಗ ನಿನ್ನ ತಂಗಡಿ ತುಳಸಿ ಮಾನನು ಕಳೆದು ನಡಪುವಲೆಂದು ಪಡೆದು ಈ ಎಣ್ಣದ ಅಣ್ಣ ಛೆ, ಛೆ, ಅಂಚೆ ಎಣ್ಣೆಡಪ್ಪೆ ಖಂಡಿತವಾದ ಎನ್ನ ಮನಸ್ಸಿನ ಪುಟ್ಟಣ ಭಾವನೆ ಶಬ್ದ ರೂಪಡು ಪಂಡೆ ಹೊರತು ಲವಲೇಶಲ ನಿನ್ನ ಮಿತ್ತೆಂಕ ಅನುಮಾನ ಇಜ್ಜಿ ಮಗ ಕಲ್ಮಶ ದಾಂತನ ಉಡಲ್ಯಾಣ ಪಣ್ಣೊಂದು ಬಾಲೆ ಭಾಷೆ ಕೊಡ್ತಿ ಅದು ಪಡೊಂದುಲ್ಲೆ ಈ ತುಳಸಿನ ಜೀವನಡು ಮಾನ ಕಳೆಯುವನಂಚಿತನ ಪರಿಸ್ಥಿತಿ ಬತ್ತನಿಂದ ಅಂಡ ಮಾನ ಕಳೆದ ಜೀವನ ಮಲ್ಪುಡು ಮಲ್ಪುಡು ಆಯ್ನಂಚಿತನ ಪರಿಸ್ಥಿತಿ ಎದುರು ಆಂಡು ಪಂಡ ಅಂಡ ಈ ತುಳಸಿ ಪ್ರಾಣನೇ ಬಿಡುವ ನಾ ಪ್ರಾಣನೇ ಬಿಡುವಳು ಸರಿ ಮಗ ಸಂತೋಷ ಎನ್ನ ತಂಗಡಿ ಈತ ತಡಾದಂಡಲ ತಿಕ್ಕಾಳು ಈ ಸ್ವರೂಪುಡು ಇಪ್ಪಲು ಜ್ಞಾನ ಕನ ಮನಸ್ಸುಗಳ ಎಣ್ಣೀಜ್ ಮಗ ನಮ್ಮ ಅಪ್ಪೆ ಆರು ಬದುಕುನ ರೀತಿ ಆರು ನಂಗೆ ತೆರಿಪದು ಕೊರನಂಚಿನ ಆಚಾರ ವಿಚಾರಗಳು ಜೀವನ ಪರ್ಯಂತರ ಮದಪೆರ ಸಾಧ್ಯ ಇಜ್ಜಿ. ಇಂಚಿನ ಸಂಸ್ಕಾರ ಪಡೆಯಿನಂಚಿನ ನಮ ಈ ಸಮಾಜಡು ಎಡ್ಡ ರೂಪಡು ಬದುಕದು ತೋಜವುಣನೆ ಅಪ್ಪೆಮ್ಮಗೆ ನಮ ಕೊರ್ಪುನ ಕೊಡುಗೆ ಮಗ ಸಂತೋಷ ನಿನ್ನ ಪಾತ್ರಡು ಕೇಂದು ವಾ ಕಾರಣಗಳ ನಿನ್ನ ಯಾನು ದೋಷ ಬರು ದೋಷ ಉಪ್ಪುಂದು ಅತ್ತು ಬಂತನಿ ಮಗ ಪಲಯೇ ಪಣ್ಪ ನಿನ್ನರ್ಥ ದುಂಬು ಪುಟ್ಟುದೆ ಅಂದ ಪಣ್ಪುಣ ಒಂಜೇ ಕಾರಣ ಬುಣ್ಣ ಇಂಕ ಬೇತೆ ಒವ್ವೇ ನಿಖಲ್ ನಮಿತ್ತಿ ಎಂಕ ಹಕ್ಕು ಸ್ಥಾಪನೆ ಮಲ್ಪರೆ ಸ್ವಾಮಿತ್ವ ಇಚ್ಛೆ ಹಾಡು ನಿನ್ನ ಆಶೆನ ಆ ದೇವರು ನಡಪದ ಕೊರುಡು ಕೊರುವೆರು ಪಣ್ಪುಣಂಚಿನ ಹಾರೈಕೆನ ಮಲ್ತೊಂದುಲ್ಲೆ ಎನ್ನೊಂಜಿ ಆಸೆ ನಡಪಾದ ಕೊರ್ಪನ ಮಗ ಅಮ್ಮ ದಾದ ಪಲ್ಲಪ್ಪೆ ಎನ್ನ ಪುಗೆಲದೆತ್ತರಕ್ಕೂ ಬಲ ತುಂತು ನಮ್ಮ ಗೆಯಿ ಎಂಕಲಿಗೆ ಪಟ್ಟೆ ಸೀರೆ ಕೊರುಂದು ಎಂಕಲು ಕೇನು ಜಮಗ ಉನೇರಂಜಿ ಪುಂಡಿಟ್ಟು ಗಂಜಿ ಕೊರುಂದು ಎಂಕಲು ನಟ್ಟು ಜಮಗ ಛೆ, ಛೆ. ಹುಲ್ಲಿರ ನೇಲಿ ಅರಮನೆ ಓಡೊಂದು ಎಂಕಲು ಕೇನು ಜಮಗ ಈ ನರಕದ ಗುಂಡಿಡ್ದು ಓರ ಎಂಕ್ಲಿನ ಲೆತ್ತೊಂದು ಬೋಲ ಮಗ ಲೆತ್ತೊಂದು ಬೋಲ ಮಗ ಅಣ್ಣ ಎಂಕ್ಲಿಡ್ಲೆ ತಂದು ಪೋಲೆ ಎಂಕ್ಲಿಗೆ ಮೂಲ ಜೀವನ ಮಲ್ಪರ ಆಪು ಚಣ್ಣ ಅಮ್ಮ ಮಗ ಯಾನ ಅಸಹಾಯಕ್ಕೆ ಅಮ್ಮ ಯಾನ ಅಸಹಾಯಕ್ಕೆ ಯಾನು ಉಪ್ಪುನಿ ಬಡಪತ್ತಡೆ ಜೀವನ ಮಲ್ಪುಣಂಚಿನ ಬೇಚ ಮರಕಲನ ಇಲ್ಲಲು ಬದುಕೊಂದುಲ್ಲೆ ನಿಕ್ಕಲೇನು ಅಡೆಲೆ ತಂದು ಬೋಡ ಎಂಚಾವು ಬನಲಿರ್ದು ದಿಕ್ಕೆಲ್ಗೆ ಬೂರ್ನ ಪರಿಸ್ಥಿತಿ ಅವು. ಇಜ್ಜಮ್ಮ, ಎನ್ನ ಮಿತ್ತು ವಿಶ್ವಾಸದಿಲ್ಲ. ರಾಜಮಾತೆ ಇರು, ಎನ್ನ ಅಪ್ಪೆ ಇರು, ಮಹಾರಾಣಿ ಇರು. ಆ ಬಡವನ ಗುಡಿಚಲಿಗೆ ಈರೇನು ಪೊಗ್ಗವನ ಎತ್ತಮ್ಮ. ಈ ನಮಗೆ ಈ ಕೀರ್ತಿ ಬದುಕದಿತ್ತೆಲ್ಲಾಡ ನಮ್ಮ ಬದುಕಡು ಈ ರೀತಿ ಹಾಳು ಬಂತ ನಮ್ಮ ಬದುಕಡು ಚೆಲ್ಲಾಟ ಗೊಬ್ಬಳಂಚಲ. ಓ ದುಷ್ಟನಾಗಲು ಹಾಗೊಂಜಿ ಗತಿನ ತೋಜಾದಿ ಕಟಪಾಡಿದ ಅರಮನೆ ಕೀರೆಗೆ ಪೊಗ್ಗವೆಮ್ಮ. ಕಟಪಾಡಿದ ಊರಿಗೂ ಪುರಪ್ರವೇಶ ಮಲ್ಪವೆ ಹೊರತು ವಾ ಕರುಣುಗಳ ಆ ಬಡವನ ಇಲ್ಲಡೆಯಲ್ಲಿ ತುದುಪೇರ ಸಾಧ್ಯ ನಿಜಮ್ಮ. ಅಮ್ಮ ಕ್ಷಮೆ ಕೊರ್ಲೆ, ಕ್ಷಮೆ ಕೊರ್ಲೆಮ್ಮ. ಇತ್ತಲ್ಲೆ ತಂದು ಪೋಪುಜಿ ಪಣ್ಪುಣ ಕಾರಣಗೂ ಎಂಕ್ ಕ್ಷಮೆ ಇಪ್ಪಡೆ. ಎನ್ನ ಉಡಲ್ದ ಬೇಗುದಿ ಅವ್ವಮ್ಮ ಇಂಚಲ ಸ್ಥಿತಿ ಬತ್ತನತ್ತ ಒಂಜಿ ಕೆಲಸ ಮಲ್ಪಲೆ. ಅಪ್ಪೆ ತುಳಸಿ ಅಣ್ಣ ನಿಕ್ಕಳು ಇರುವೆಲ್ಲ ದಿನಂಪ್ರತಿ ದೇವರಿಗೆ ಕೈ ಮುಗ್ಗಿಡಗ ಎಲ್ಲ ಪರವಾದಲ ಒಂಜಿ ಪ್ರಾರ್ಥನೆ ಮಲ್ತೊಲ್ಲೆ. ಸರಿ ಮಗ. ಆ ದುಷ್ಟನ ದುಷ್ಟನ ದುಷ್ಕೃತ್ಯಗೂ ಅಂತಿಮ ಮಲ್ಪುಡಂಚಿನ ದಿನ ಬರಡು, ಆ ಕ್ಷಣ ಬರಡು. ಆಣ ದರ್ಪುಣು ಬಗ್ಗವನ ಜಗ್ಗವನ ಆ ಶಕ್ತಿ ಎನ್ನ ಮೇಯ್ಕೈಟ್ಟು ಕೂಡ್ದು ಬರಡು ಪಂಡದು ಆ ದೇವರ ನಟ್ರೊಲ್ಲೆಮ್ಮ. ಆವಡ ಮಗ, ನಿನ್ನ ಆಸೆನ ಆಯ್ನಾತ್ ಬೇಗ ನಡತ್ತು ಬರಡು ಬಾಲೆ. ಎನ್ನ ಪೂರ್ಣ ಆಶೀರ್ವಾದ. ಅಪ್ಪಾಜಿ ತುಂಡ ಅಂಚ ಪಂಡಿರು, ಅಣ್ಣೆ ತುಂಡ ಇಂಚ ಪಣೊಂದುಲ್ಲೆ, ನಮಕ್ ಏರು ರಮ್ಮನನ. ಪುಲಿಪಡ ಮಗ, ಜನ್ಮ ಕೊರ್ನೆ ಅಮ್ಮೆ ಬುಡ್ದು ಪಾಡು, ಒಪ್ಪ ಪುಟ್ಟಿನ ಫಲಯ ಬುಡ್ದು ಪಾಡು. ಪೆದ್ದಿನ ಯಾನುಲ್ಲೆತ್ತ ಮಗ, ಯಾನು ಸೈತಿ ಜತ್ತ ಯಾನುಲ್ಲೆ.